ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಸೊ ಒಂದು ದಾದಿಕ್ಯಾನು ವ್ಲಾಗ್ ವೀಡಿಯೋ ಮಾಡ್ತಂದಿಲ್ಲ ಪಂಡ ಮಸ್ತ್ ಜನಕ್ಕೆ ಏನಂತೀರಿ ಇದು ದಾದ ಬೇಲೆ ಪೋಂತೀನಿ ಬಯ್ಯಗೆ ಬೇಲೆ ಹೋಗ್ತೀನಿ ಪನ್ನೊಂದಿತ್ತ. ಸೊ ದಾದ ಬೇಲೆ ಪೋಂತೀನಿ ಇತ್ತೆ ದಾದ ಮಲ್ತೊಂದುಲ್ಲ ಎಕ್ಸಾಕ್ಟ್ ಇತ್ತೆ ದಾದ ಮಲ್ತೊಂದುಲ್ಲೆ ಪಂದು ಪನೋಡು ಪಂದು ಪಂಡ ನನಲ್ಲ ಏನು ಬೇಲೆ ಪೋಂದುಲ್ಲೇ ಎನ್ನೊಂದು ಉಳ್ಳಾರಂದೆನ್ನುವೇನ ದಯಪಂಡ ಒಂಜಿ ತಿಂಗೊಲಾಂಡ ಬೇಲೆಗ್ ಪೋಪಿನ ಸ್ಟಾಪ್ ಮಾಡ್ತದೆ. ರೀಸನ್ ಯಾನತ್ತು ಬೇಲೆ ಬುಡ್ಪಿನ ಯಾನ ಮಸ್ತ್ ಜನಕ್ಕೆ ಎಂದಿರಿ ಬೇಲೆ ಬುಡಿಯನ ಬೇಲೆ ಪೋಂದುಲ್ಲನ ಪಂಡ ನೀರೆನ್ನ ಕೈತಲ್ಲಿ ತಿನ್ನಕ್ಲಕ್ಕೆ ಏನೊಂದುಲ್ಲಾರು ಬೇಲೆ ಇಜ್ಜೇನಿ ಪೋಯಾರೆ ಪಕ್ಕೇನಾಗ ಬೀಜರ ಹಾಕೊಂಡು ದಯಪಂಡ 5 months ಬೇಲೆ ಪೋದು ಇತ್ತ ಯಾನ ಬೇಲೆ ಪೋಂದುಲ್ಲೇ ಪಂದೇನದು ಮಸ್ತ್ ಜನಕ್ಕೆ ಏನಾಗ ಹಿಂಗೆ ಮಸ್ತ್ ಬೇಜಾರು ಹಾಕೊಂಡು ದಯಪಂಡ ಯಾನಿತ್ತು ಇಲ್ಲಡುಲ್ಲೆ ಬೇಲೆ ಪೋಂದಿಜ್ಜಿ అయితే ನಾನು ಬೇಲೆ ಪೋಂದಿತ್ತಿನ ಪ್ಲೇಸಿಗೆ ಮಸ್ತ್ ಜನ ಯೂಟ್ಯೂಬ್ ವೀಡಿಯೋಸ್ ತೊಗೊಂಡಿತ್ತಿನ ಅಕ್ಲ ಬರೋಂದಿತ್ತೀರು. ಸೊ ಅಕ್ಲೆಗ್ಲ ಆಯ್ತು ನೇರ್ದಾಯ ಬೇಲೆ ಬಿಡ್ತೀರು ದಾನೆ ದಾದ ರೀಸನ್ ಪಂದು ಯಾನೊಂಜಿ ಯಾನ್ ಬೇಲೆ ಹೂವು ಬೇಲೆ ಪೋಂದಿತ್ತೀನಿ ಪಂಡ ಯಾನು ಡ್ರೆಸ್ ಶಾಪಿಗೆ ಬೇಲೆ ಪೋಂದಿತ್ತೆ ಬೈಯಡ್ ಐನಾರು ಹಿಡ್ದು ಏನು ಪೋನ ಮಾತ್ರ ಲೇಟ್ ಆಗುಂಟು 9:45 ಆಜಿ ಗಂಟೆ ಒಂದಿತ್ತಂಡು ಪಂಡ ಇಂಕ್ ಎಕ್ಸಾಕ್ಟ್ ಟೈಮ್ ಪಂತಿನಾದ್ರೆ 6:30 ಇದ್ದು 9 o'clock ಮುಟ್ಟ ಎಂಚ ಯಾನ್ ದಾದ ಮತ್ತೆ ಇಂಕ್ ಏನು ಹಸ್ಬೆಂಡ್ ಬರಂದು ಇಂಕ್ ಬೇಲೆ ಪೋಯರ ಆಗುಂಟುಜ್ಜಿ ದಯಪಂಡ ಬಾಲೂರಿ ಆಪೆ ಜಾಸ್ತಿ ಏತ್ ಬಂದು ಉಂತದ್ದು ಪೋಲಿ ಐಕ್ ಯಾನ್ ಹಸ್ಬೆಂಡ್ ಬರ್ಪುನ ಮುಟ್ಟ ಕಾತದುಂತದ್ದು ಬೊಕ್ಕ ಯಾನ್ ಆಜಿ ಗಂಟೆನಾಗ ರೀಚ್ ಆಗೊಂದಿತ್ತು ಬೇಲೆಗೆ. ಸೊ 5 months ದಾಲ ಪ್ರಾಬ್ಲಮ್ ಇತ್ತಿಜ್ಜಿ ಯಾನ್ ದಾಲ ಬೋಡ ಬುರ್ಚೆಲ್ಲ ಬೇಲೆ ಮಲ್ತೊಂದಿತ್ತಿಜ್ಜಿ ಪೋದು ಬೇಲೆಗೆ ಐತೆ ಬೇಲೆಗೆ ಜತ್ತುಂಡ ಐತೆ ಫೋಲ್ಡಿಂಗ್ ಅವನು ಪೂರ ಜತ್ತುಂಡ 9 o'clock ಮುಟ್ಟರೆ ಫೋಲ್ಡಿಂಗ್ ಮಲ್ತೊಂದಿಪ್ಪುನ ಬೊಕ್ಕ ಕಸ್ಟಮರ್ ಬರ್ತೇನೆ ತೂಪಿನ ಪೂರ ಮಲ್ತೊಂದಿತ್ತೆ ಮೊಬೈಲ್ ಅಂತೂ ಯೂಸೇ ಮಲ್ತೊಂದಿದ್ದಿ ಫ್ರೀ ತಿಕ್ಕನಾಗ ಮಾತ್ರ ಮೊಬೈಲ್ ತೊಗೊಂಡಿರ್ತೀನಿ ಬೊಕ್ಕ ಎಮರ್ಜೆನ್ಸಿಗೆ ಕಾಲ್ ಮಲ್ಪರತ್ತೇನೆ ಮಾತ್ರ ತೊಗೊಂಡಿತ್ತೆ. ಬಟ್ ಅವಳು ಕೆಲವು ಇತ್ತೀರು ಬೋಡ ಬುರ್ಚು ಬೇಲೆ ಮಲ್ಪನಕ್ಲ ಬಟ್ ಅಕ್ಲ ನಾನು ಒಳ್ಳಿರು ಬಟ್ ಯಾನ್ ನೀ ಹತ್ತಿಡು ಬೇಲೆ ಮಲ್ತಿನಲ್ಲಿ ಹೇಗಿದ್ದ ದಿಕ್ಕಿಂಚಾಂಡ ಗೊತ್ತಜ್ಜಿ. ಸೊ ದಾದ ಪಂಡ ದನಿಗೆ ದಾದ ಏರು ಮಲ್ತಾರೆ ಹಿಂಗೆ ಗೊತ್ತಜ್ಜಿ ದಾದ ಅಂಡ್ ಪಂಡ ಡಿಸೆಂಬರ್ 2 ತಾರೀಕು ದಾನಿ ಸ್ಯಾಲ್ರಿ ಇಂಕ 1 ತಾರೀಕು ತಿಕ್ಕುನ. ಸೊ ಇಂಕ 2 ತಾರೀಕು ತಿಕ್ಕುನ ಏಪಲ್ ಇಂಕ ಅರ್ಧ ಸ್ಯಾಲ್ರಿ ತಿಕ್ಕುನ ಇತ್ತೆ ಇನಿ ಅರ್ಧ ತಿಕ್ಕಂಡ ಎಲ್ಲ ಅರ್ಧ ಅಂಚ ಇಂಕ 6th ಆಜಾರ ಸಾರ ತಿಕ್ಕುನ. ಬಟ್ ರಜಾ ಅಂಡ ಪೂರ 500-800 ಆಜಿ ದೀಪಾವಳಿ ಸೀಸನ್ ಟೈಮ್ ಉಡು ಆಜಿ ಮುಟ್ಟ ತಿಕ್ಕದಂಡ. ಸೊ ದಾಯಿಗ ಪನ್ಪಿನ ಪಂಡ ಯಾನಿತ್ತೆ ಫೋನ್ ತಿನ್ನಿದಲ್ಲ ಟೈಮ್ ಪಾಸಿಗೆ ಬೇಲೆ ಪೋಂದಿತ್ತಿನ ಅತ್ತೆ ನನ್ನ ಹಸ್ಬೆಂಡಿಗೆ ಒರೇ ಬೇಲೆ ಐಕನೆಕ್ ಪೂರ ಪಾಪ ಒರೇ ಪಾಡು. ಸೊ ಅವೇನು ಬಂಗೆ ಅಂತದ್ದು ಯಾನು ಪೋಂದಿತ್ತೀನಿ ಬಯ್ಯ ಡಾಂಡಲ್ಲ ಆರು ಬತ್ತಿ ಬೊಕ್ಕ ಒಂದು ಪೋಪಿನ ಬಂದು ಪೋಂದಿತ್ತೀನಿ ಏರ್ನ ಮುರಿಯ ಬೂಳದ ಅದನ್ನು ಗೊತ್ತಿದ್ದಿ ದಯಪಂಡ ಇಂಕ್ಲು 2 ಜನನೆಲ್ಲ ಬ್ಯಾಲೆನ್ಸ್ ಮಾಡ್ತೊಂದು ಪೋಂತೀನಿ ಕಾಂಡೆರ್ದು ಬಯ್ಯ ಮುಟ್ಟ 6 ಬೇಲೆ ಪೋಂಡ ಬಯ್ಯಡ್ದು ರಾತ್ರಿ ಮುಟ್ಟ ಯಾನ್ ಬೇಲೆ ಪೋಂದಿತ್ತೆ ಬಾಲೆನ ಮಾಡ್ತದ್ದು ಪಂಡ ಕಾಂಡೆರ್ದು ಬಯ್ಯ ಮುಟ್ಟ ಯಾನ್ ತೊಗೊಂಡತ್ತ ಬಾಲೆನು ಬಯ್ಯಡ್ ಯಾನ್ ಬೇಲೆ ಪೋಯ್ಬೇಕು 6 ತೊಗೊಂಡು ಬರುತ್ತೆ. ಸೊ ಅವು ಏನ ಕಣ್ಣಿಗೆ ಕುಟ್ಟುಡದ ಅದ ನೇರೆ ಗೊತ್ತು ಇನ್ನು ಆ ಬೇಲೆ ಪೋಂಡಲ್ಲ ಅಂಚೆ ಅರ್ಧನೇ ಆಪಿನಿ ಏತ್ ಪಂಡ ಫುಲ್ ಬೇಲೆ ಕಲ್ತು ದಾಂಡಲ್ಲ ಅವಿತ್ತೆ ಏನು ಕಲ್ತೊಂದಿತ್ತು ಅಂಚದಾಳು ಕಲ್ತು ಫುಲ್ ಕಲ್ತದಾದಪ್ಪು ಪಂಡ ಆ ಬೇಲೆ ಇಂಕ್ ಫುಲ್ ಆಯ್ತಾ ಟೆಕ್ನಿಕ್ ಆವಡ್ ಎಂಚನ್ ಮಾಡ್ಕೊಡು ಪಾತೆರಡು ಎಂಚ ಬರ್ತೋಡು ಪೂರ ಗೊತ್ತದಾಯೋ ಪಕ್ಕ ಆ ಬೇಲೆಯನ್ನ ಕೈದು ಕೈ ತತ್ತದು ಪೋಪುಂಡು ಅಂಚ. ಸೊ ದಾದ ಅಂಚ 2 ತಾರೀಕಿಗೆ ಇಂಕ ಸ್ಯಾಲ್ರಿ ಕೊರಿಯರಿ. ಸೊ 6 ಪನ್ನಿದಾದ ಪಂಡ ಇಂಕ್ ಪಂಡ ಆ ಟೈಮ್ ಒಂಜಿ ಅರ್ಧ ಒಂಜಿ ಪೊಣ್ಣು ಬೇಲೆ ಬುಡ್ದಿತ್ತೇರು. ಸೊ ಅಂಚಾದ ಪಗೆಲ್ಡು 2 ಜನ ಉಪ್ಪುನಿ ಐಕ್ ಪಗೆಲ್ಡು ಬರ್ರೆ ಆಪುಂಡ ತೂಲೆ ಬಯ್ಯಡಾಂಡ ಯಾನ ಎನ್ನ ಅಣ್ಣೆ ಮೆಗ್ಗೆ ಆಕುಲು ಮೂಕುಲು ಪೂರ 4 ಜನ ಉಲ್ಲ. ಸೊ ಇರು ಪಗೆಲ್ಡು ಬರ ಐಕ್ಯ ಪಂಡೆ ಪಗೆಲ್ಡು ಇಂಕ್ ಬರ್ರೆ ಆಪುಜ್ ಪಂಡ ಬಾಲೆನ್ ಬುಡ್ದು ಇಂಕ್ ಬರ್ರೆ ಆಪುಜ್ ಬತ್ತನೆ ಅನ್ ಬಾಲೆಲ್ಲ ತಂಬರಡು ಆಪುಂಡು. ಸೊ ಅವ ಇಂಕ್ ಬಂಗ ಆಪುಂಡ ಐಕದ್ ಯಾನ್ ಬಯ್ಯಾಗ ಬೇಲೆ ಬರ್ಪಿನಿ ಪಂಟಾನ. ಸೊ 4 ತಿಂಗಳು ರೆಸ್ಟ್ ಮಲ್ಪೆ ಅಪ್ಪಗ ಬಾಲೆ ಮಲ್ಲ ಎಪ್ಪತ್ತ ಹಿಡಿದು ಬೊಕ್ಕ ಬಲೆ ಬೇಲೆಗೆ ಇಂಕ ಯಾನಪ್ಪಗ ದಾಲ ಮನ್ನಿತಿಜ್ಜಿ ನನ್ನ ಹಸ್ಬೆಂಡ್ ಇಡ್ಲ ಪಂಡೆ ಈರೆ ಪಾತೆ ಇರಲಿ ದಯಪಂಡ ಅರಿಗೆ ಗುರ್ತಿರ್ತನತ್ತ ಅಂಚದು ಪಾತೆ ಇರಲಿ ಪಂಡೆ. ಸೊ ಅರಿಗೆ ಇಷ್ಟ ಇಜ್ಜಿ ಬೊಕ್ಕ ಏನು ದಯ ಪಾತೆ ಇಡು ಬಂದು ಪಂಡೇರ ಅಂಚ ಒಂಜಿ ನೆಕ್ಸ್ಟ್ ಡೇ ಬೇಲೆ ಪೊದ್ದಿತ್ತಿಜ್ಜತ್ತ ಅದಿನ ಮನೆ ಇತ್ತಿಜ್ಜಿ ಆಯ್ತಾ. ನೆಕ್ಸ್ಟ್ ಡೇ ನಾನು ನನಗೆ ಕಾಲ್ ಮಾಡ್ತಿಕ್ಕೆ ಎಂಡೆ
ಇರೆಗ್ ದಾದೆ ಬರ್ಪುನ ಬೇಲೆ ಬರ್ಪುನ ಬೊರ್ಚು ಇರೆಗ್ ಪಗೇಂಡ ಅಂಡ ಬಲ್ಲೆ ಬಯ್ಯಡ ಅಂಡ ಇಂಕ್ಲುಲ್ ಐಕೆ ಅಂಬಂಡೆ ಅತ್ತೀರು 4 ತಿಂಗಳು ರೆಸ್ಟ್ ಮಲ್ಪಲೆ ಪಂಡ ಅಂತ ಯಾನ್ 4 ತಿಂಗಳು ಇತ್ತೆ ಬೇಲೆ ಬೈದೆ 4 ತಿಂಗಳು ನಾನು 4 ತಿಂಗಳು ರೆಸ್ಟ್ ಮಲ್ಪುನಂಡ ಎಂಡ ಬರೋಡಿತ್ತನು ಈ 4 ತಿಂಗಳು ಎಂಕ್ ಇಲ್ಲಡ್ ಕುಲ್ದೊಲಿತ್ತನತ್ತ ಯಾನ್ ಟೈಮ್ ಪಾಸ್ ಬರೋಂದಿತ್ತೀನಿ ಅತ್ತ ಎಂಕ್ ಬಂಗ ಇತ್ತಿನಕ್ಕೆ ಬರೋಂದಿತ್ತೀನಿ. ಸೊ ಎಂಕ್ ದಾದ ಪಂಡ ಇತ್ತೆ ಬಾಕಿ ರಕ್ಲಿಗೆ ಪೂರ ಬಾಯಿ ಮುಚ್ಚಿದ್ದು ಗೊತ್ತುಂಡು ಇಂಕ ಅಂಚತ್ತೆ ಇಂಕ ಮನಸ್ಸಡ್ದಿ ಒಂಡ್ರೆ ಆಪುಜಿ ನಮ್ಮ ಮನಸ್ಸಡ್ದಿ ಇಂಕ ಮರ್ಲಿರ್ಲಕ್ಕ ಆಪು ಅವು ಮನಸ್ಸದ್ದು ಉಲ ಇಡೀನ ಇಂಕ ಒವ್ವೇ ಆತ ಇಂಕ ಬಾಯಿ ಇಡು ಪಂದು ಬಿಡೋಡು ಇಜನ ಇಂಕ ಕುಲ್ಲರ ಆಪುಜಿ ಅಂತ. ಸೊ ಅಂಚೆ ಏನು ಕಾಲ್ ಮಾಡ್ತದೆ ಫುಲ್ ಪಾತೇರಿ ಅನ್ ರೆಗ್ ಯಾಮಂಡ ಇತ್ಲೆ ಈಗ ಸೀಸನ್ ಟೈಮ್ ಜನ ಬೋಡಿತೀನಿ ಐಕಾ ದೀತ ಮುಟ್ಟ ಬಾಯಿ ಮುಚ್ಚಿದ್ದು ಕುಲ್ತು ಎತ್ತೆ ಬೊರ್ಚು ಪನ್ಪಿನಿ ಆತ ಬಂಗಡಿರೆಗ್ ಸಂಬಳ ಕೊರ್ರ ಐಜೆಂಡ ದಾದಿಕ್ ಬೊಕ ಜನ ಬೋಡು ಪನ್ಪಿನಿ ಅವ್ಲು ಕಾಲ್ಡ್ ಐಟು ನೆಟ್ಟು ಪಾತೆರ್ನಕ್ಲೆಗ್ ದಾಲ ಪನ್ಪು ಜರೀದು ಅವೇ ಇಂಕ್ಲು ನಿಯತಡು ಬೇಲೆ ಮಲ್ಪನಕ್ಲೆಗ್ ಏರೆ ಕಣ್ಣು ಕುಟ್ಕೊಂಡಾತ ಯಾನ್ ಅಂಚೆನೆ ಕಣ್ಣು. ಸೊ ಅರೆಗ್ಲ ಬೆಚ್ಚಂಡ್ ಯಾನ ಬೊಕ್ಕ ಐತ ಸುದ್ದಿಗೆ ಪುಲ್ಚಿ ಬುಕ್ಕಿತ್ತು ಮಾತೆಲ್ಲಕ್ಕೆ ಏನಿರತ್ತೆ ಅಪ್ಪಾಗ ಹಿಂಗೆ ಬೇಜಾರು ಹಾಕೊಂಡು ಬೇಲೆ ಪೋಂದಿತ್ತು ಅಂಜಿ ದಾದ ನಾವು ಇಕ್ಕಂಡಲ್ಲ ಆಗೋದಿತ್ತು ಬಟ್ ಇತ್ತೆ ಏನು ಎಲ್ಲ ಹಿಡ್ಕೊಂಡು ಮಸ್ತ್ ಬೇಜಾರು ಹಾಕೊಂಡು. ಸೊ ಹೆಂಗದಲ್ಲಿತ್ತೆ ನಾನು ಯೂಟ್ಯೂಬ್ ವೀಡಿಯೋ ಮಾಡ್ತೊಂದಿಲ್ಲ ಪಂಡ ಹೆಂಗಿತ್ತದಲ್ಲ ಬರೋಂದಿಜ್ಜಿ ನನ್ನೆಲ್ಲ ಲೈಕ್ ಇನ್ನು $100 ಕಂಪ್ಲೀಟ್ ಆತಿಜ್ಜಿ ಸ್ಟಾರ್ಟ್ ಆತಿದ್ದಿ ಡಾಲರ್ಸ್ದ $10 ಆಡು $30 ಆಡ ಏನೋ ಸ್ಟಾರ್ಟ್ ಆತಿಜ್ಜಿ ಆಂಡಲೇ ವೀಡಿಯೋ ಪಾಡೊಂದಿಲ್ಲ. ಸೊ ಅಂಚದ್ದು ಇಲ್ಲಡೆ ಎಲ್ಲ ತಮ್ಮ ಬೊಕ ಎಂಕದಾದ ಪಂಡ ಹೋಸ್ಟಿಂಗ್ ಪೂರ ಎಂಕ್ ಇಂಟ್ರೆಸ್ಟ್ ಉಂಡು ಪೋಪಿನ ಆಡು ಅಂಡ ಲೆತ್ತಂ ಪೋಪಿನಕ್ಲು ಬೋಡು ಬೊಕ ಬಾಲೆನ ಎಂಕ್ ನೈಟ್ ಏಪಲ ಲೆತ್ತಂ ಪೋಯರ ಆಪುಜತ್ತ ಬೊಕ ಇಂಕ್ ನರ್ವಸ್ನೆಸ್ ಜಾಸ್ತಿ ಅವೇನು ಮಲ್ಪುನೆಡ್ದು ನರ್ವಸ್ನೆಸ್ ಜಾಸ್ತಿ ಉಂಡು. ಸೊ ಮಸ್ತ್ ಜನ ಬಂದಿರಿ ಈ ಪಾತೆರ್ನಟ್ಟು ಅಂತ ಎಂದುಲ್ಲ ಟೀಚಿಂಗ್ ಮಲ್ಪೊಲಿ ಅತ್ತ ಅಂಚಬ್ಬುರ ಪಂದೆ. ಸೊ ಟೀಚಿಂಗ್ ಮಲ್ಪೊಡ್ಡಂಡಲಿತ್ತೆ ಏನೋ ಒಂಜಿ ಕಡೆಟ್ಗೆ ಏನ್ದಾನ ಟೀಚಿಂಗ್ ದನಕ್ಕೆ ಬಟ್ ಅವು ಕೋರ್ಸ್ ಅಂದ ಐಕ್ ಪೋರ ಆಪುಜಿ ಪಂಡೆ ಟೀಚಿಂಗ್ ಮಲ್ಪರ ಆಪುಜಿ ದಾಯಪಂಡ ಆಯ್ತಾ ಒಂದು ಸರ್ಟಿಫಿಕೇಟ್ ಬೋರ್ಡು ಐಕೆ 33,000 ಬೋರ್ಡು ಪಂಡೆ ಕೋರ್ಸಿಗೆ. ಸೊ ಎಂಕಲ್ 10,000 ಓರಿ 10,000 ಆಂಡ ಓಕೆ ಮಲ್ಲಿದ್ದು 33,000 ಏನು ಒಲ್ತುರ್ರು ನೆನಪಿನ ಮಾತು ಪೂರ ಲೋನ್ ಅವು ಒಂದು ಇರ್ತದ ಆ ನಡುಟ್ಲ 33,000 ಏನು ಒಲ್ತುರ್ದು ಕಣಪ್ಪ. ಸೊ ಎಂಕ್ಲಿಗೆ ಬಂಗೈತಿನಕ್ಕೆ ಒಂದು ಮಲ್ಪರ ಪೋಪಿನಿ ಬಟ್ ಅವು ಈ ಸಿಚುವೇಶನ್ ಅವು ಫೀಸ್ ಕಟ್ಟದ್ದು ಅವು ಪೂರ ಆವೆ ಅಂದಿನ ಬೇಲೆ ಅಂಚದು ಆಯ್ತಲ್ಲ ಒಂದು ಮಲ್ಪರ ಪೋಯಿಜ್ಜಿ. ಸೊ ಅಂಚದು ಎಂಕದಾದನ ವೀಡಿಯೋ ಮಲ್ತು ಪನ್ಕಂದಾಂಡು ಬೊಕ್ಕ ಎಂಕದಾದ ಪಂಡ ಯಾನ್ ಇತ್ತು ಜೋರಾಯರೆ ಎದುರು ಪಾತ್ರೆ ಕಾರಣ ಅಪ್ಪ ಅಮ್ಮನ ಕಂಡನಿ ದಾಯ ಪಂಡ ಅಪ್ಪ ಮೂಜಿ ಜನ ನಾವು ಏರ್ನ ಎನ್ನ ಪರವಾದ ಏರ್ನ ಎದುರುಡ್ಲ ಪಾತೆರ್ನಕ್ಲ ತಪ್ಪುಳು ಪಾತೆರ್ದಿನೆಲ್ಲ ಇಜ್ಜಿ. ಸೊ ಅಂಚದಿಪ್ಪುನಾಗೆ ಎನ್ನ ಬಗ್ಗೆ ಯಾನೇ ಸ್ಟ್ಯಾಂಡ್ ಇದೆ ಒಂದು ಯಾನೇ ಪಾತೆರ್ನಿ ಅಂಚದು ಯಾನ್ ಈತು ಜೋರಾಯರೆ ಕಾಣೆ ಅವೆ ಇದು ರೀಸನ್ ಅಕ್ಲಿ ಏನನ್ನು ಏತು ಮೋಕೆ ಮಲ್ಪೇರು ಏತೆ ನಮ್ಮಿದ್ದು ಕನ್ಸನ್ ಉಂಡು ಏತು ಯಾನು ಸೈತಂಡ ಏರು ಕೊರಗುನಿ ಅಕ್ಲೆ ಮುಜಿದನತ ಅಂಚೆತ್ತಿದ್ಲ ಅಕ್ಲು ಎನ್ನ ಪರಾದ ಸಪೋರ್ಟ್ ಕೊರ್ದು ಪಾತೆರ್ದಿನ ಅಕ್ಲತ್ತ ಅಂಚಾದಪ್ಪನಾಗ ಯಾನ್ ಈತು ಜೋರಾಯರೆ ಕಾರಣ ಅಂಚ ಇಂಕ ಪಾತೆರ್ನಿ ಬಂದು ಮಸ್ತ್ ಇಷ್ಟ ಬೊಕ್ಕ ಯಾನು ಇಂಚ ಪಾತೆರ್ನಾಗ ಏರ್ಲಿಕ್ಕೆ ಏನಕ್ಲೆ ಇತ್ತು ಇತ್ತದ ನರಮನಿಲ್ಲ ಅಂಚನೆ ನಮ್ಮ ಪಾತೆರ್ನಾಗ ಅಕ್ಲಿಗೆ ತಾಳ್ಮೆ ಇಜ್ಜಿಕೇನು ಅವು ಇಂಚ ಪೂರ ನಮ್ಮ ಸೋಷಿಯಲ್ ಮೀಡಿಯಾದ ಪೂರ ಪಾತೆಂಡ ಮತ್ತು ಅರ್ಥ ಆಪಿನ ನರಮನೆಯಲ್ಲಿ ಕೇನು ಇರು ಅರ್ಥ ಆನಿನಕ್ಲ ಇಂಕದಲ್ಲ ಅಗತ್ಯ ಇಚ್ಚಿ ಬಟ್ ಅರ್ಥ ಆಪಿನಕ್ಲೆ ಎನ್ನ ಯಾನ್ ಪನ್ಪಿನ ವರ್ಡ್ಸ್ ಐಕೊಂಜಿ ತೂಕ ಉಂಡು ಅಂದು ಪನ್ಪಿನ ಅಂದು ಸತ್ಯ ಬಂದು ಗೊತ್ತಿತ್ತು ನಕ್ಳು ಏನು ಪಾತೆರ್ನ ಕೇನು ಇರು ಬೊಕ್ಕ ಎನ್ನ ಎದುರುಡು ಇಂಚಲ ಅಂಚಿನಿ ಅರ್ಥ ಆಪಿನಕ್ಲೆ ಎನ್ನ ಬಗ್ಗೆ ಒಂಜಿ ಪಾತೆರ್ನ ಮುಟ್ಟಾಗ ತಾಳ್ಮೆಡು ಕೇನು ಇರು ಬೊಕ್ಕ ಒಂಥರ ಇಂಟ್ರೆಸ್ಟ್ ಇಜ್ಜನಿಲ್ಲಕ ಮಲ್ಪುನ ಅಕ್ಲೆ ಏನು ಪೂರ ಅರ್ಧ ಏನು ಪಾತೆರ್ನ ಅರ್ಧ ಕಟ್ ಮಲ್ತು ಅಂಚಿ ಲಕ್ಕದ ಪೂಪಿನಕ್ಲು ಉಪ್ಪುನಿ ಅಂಚದಪ್ಪನಾಗ ಈಗ ಪಾತೆರ್ನಿ ಪಂಡ ಇಷ್ಟ ಎಂಕ್ ಬೊಕ್ಕ ಎನ್ನ ಪಾತೆರನಿಗೆ ಏನು ವ್ಯಕ್ತಿಲು ಪಂಡಲ್ಲ ಎಂಕ್ ಮಸ್ತ್ ಇಷ್ಟ ಅಧಿಕ ಪ್ರಸಂಗ ಮಾಡ್ತದ್ದು ನಡುಟು ಕೊಂಕು ಪಾತೆರ್ನಿಕ್ಲೆ ಎಂಕ್ ಆತಂದ ಆಪುಜಿ ಲೈಕ್ ಆಪುಜಿ ಬೊಕ್ಕ ಇದು ಕೆಲವರು ಬಂದು ಏನು ಹೂವಂಡಲಿತ್ತೆ ಏನು ನೆತ್ತ ಹೋಯ್ತಾ ಅವೇ ಆ್ಯನಿವರ್ಸರಿದ ಪಾಡ್ದಿಪ್ಪೆ ಐತೆ ಐಟ್ಲೈತೆ ಎರಡಲ್ಲಿ ಯಾನೈತೆ ಪಾಡ್ದಿಜ್ಜಿ ಒಂದಿತ್ತೆ ವೀಡಿಯೋ ಮಲ್ತನಿ ಏಪ ಗೊತ್ತದೆ ಏನು January 5 ಡೈನ್ ಪನ್ಪಿನ ಬಂಡೆ ಅಂದೇತ ಏನು ಪಂಡ ಫುಲ್ಲು ಶೂಟ್ ಮಲ್ತು ದೀಪುನಿ ಬೊಕ್ಕ ಏನು ಒಂದೊಂದು ಅಪ್ಲೋಡ್ ಮಲ್ಪುನಿ
ಫ್ರೀ ತಿಕ್ಕನಾಗ ಪೂರ. ಸೊ ಅಂಚಾದ ಐಟ ಐತೆ ಕೆಲವರು ಕೇಳಿರು ಆತ ಬಂಗ ಒಪ್ಪುನಗಲ ಇರ ಐಕ್ ಪೂರ ಎಕ್ಸ್ಪೆಕ್ಟೇಷನ್ ದೀಪರಾತ ಯಾನ್ ಏಪಲ್ ಎಕ್ಸ್ಪೆಕ್ಟೇಷನ್ ದೀಪುಜಿ ಒಂದೇನು ಸ್ಪೆಷಲ್ ಡೇ ಬಂದು ಬಂದಾಗ ಸ್ಪೆಷಲ್ ಡೇ ಎಂದು ಬಂದಾಗ ಆ ಒಂದು ಸ್ಪೆಷಲ್ ಡೇ ಇಟ್ಟು ನಮಗೆ ಇಷ್ಟ ಏನಕ್ಲು ನಮಗೆ ದಾಲ ಒಂಜಿ ಸರ್ಪ್ರೈಸ್ ಕೊರ್ನ ಎಂಕ್ಲೆ ಖುಷಿ ಆಗ್ಬೋದು. ಸೊ ಅವೇ ಎಲ್ಲಿ ಎಂಕ್ ಮಲ್ಲ ಬೋಡು ಸರ್ಪ್ರೈಸ್ ದಾಲೆ ಎಲ್ಲಿ ಕೊಂಡಾಲ ಎಂಕ್ ಖುಷಿ, ಎಲ್ಲಿ ಒಂದು ಚಾಕ್ಲೇಟ್ ಕೊಂಡಾಲ ಎಂಕ್ ಖುಷಿ. ಸೊ ಅವು ದಾಲ ಸಂಬಂಧಿಸಿನ ಅರ್ಥ ಬಂದು ಅಂಚ ನಡವಳಿಕೆ ಮಾತ್ರ ಬೇಜಾರಾಗ್ತದೆ. ಸೊ ಅವು ಎಂಕ್ ಇಷ್ಟ ಅಲ್ಲ ಅಪ್ಪುಜಿ ಐಕಾದ ಯಾನು ಕೆಲವು ಬೇಜಾರಾಯನೆಲ್ಲ ಯಾನು ಮಿತ್ತ ವೀಡಿಯೋ ಮಾಡಿ ಪಾಡ್ದಾನು. ಸೊ ಐಕೆ ಎಲ್ಲೆಲ್ಲಿ ವಿಷಯ ಎಂಕ್ ಎಲ್ಲೆಲ್ಲಿ ಎಂಕ್ ಮಲ್ಲ ಸರ್ಪ್ರೈಸ್ ಬೋಡು, ಮಲ್ಲ ಗಿಫ್ಟ್ ಬೋಡು, ಮಲ್ಲ ಅವು ಬೋಡು ಇದು ಬೋಡು ಕಾಲೇಜ್ ಎಲ್ಲೆಲ್ಲಿಟ್ಲ ಎಂಕ್ ಖುಷಿ ಆಗ್ಬೋದು. ಸೊ ಎಲ್ಲೆಲ್ಲಿ ಸರ್ಪ್ರೈಸ್ ಕೊರ್ಜಿಂಡಲ್ಲ ಹಿಂಗೆ ಬೇಜಾರಾಗ್ಕೊಂಡತ್ತ ಐಕೆ ಅಂತ ಅನ್ಪಿನಿ ಯಾನ್ ಬೆನೊಂದಿತ್ತಿಂದ ಎಂಕಿ ಅಂದಾಲ ಮಲ್ತದು ಕೋಪಿನ ಬಲ್ಲ ಮಲ್ಪೊಲಿತ್ತಲೆ. ಸೊ ದಯಪಂಡ ಎಂಕ್ಲೇ ನಾನು ಸ್ಪೆಷಲ್ ದುಪ್ಪಿನ ಕ್ಲಿಯರಂಡಲ್ಲ ಬೋರ್ಡು ಏರ್ಲ ಆವಡು ಅಪ್ಪಮ್ಮ ಆವಡು ಕಂಡನೆ ಆವಡು ಏರಾಂಡಲ್ಲ ಅಕ್ಲೆ ಏರಾಂಡಲ್ಲ ಒರಿಯಾಂಡಲ್ಲ ಎಂಕ್ಲೇನು ಸ್ಪೆಷಲ್ ಅದು ದುಪ್ಪಿನಕ್ಕಲು ಬೋರ್ಡು ಅವೇ ಇಜ್ಜಿನ ಬೇಜಾರಾಗ್ಬೋದು. ಸೊ ಸ್ಪೆಷಲ್ ಅದು ತೂಪು ಚೇರಿಂದದ್ದು ಕೆಲವರು ಅಗತ್ಯ ಇಜ್ಜಂದಿಲ್ಲಕ ಮಲ್ಪೇರು ಬಂದು ಆನಾಗ ಎಂಕ ಬೇಜಾರಾಗ್ತದೆ. ಸೊ ಐ ಕ್ಯಾನ್ ಪನ್ಪಿನಿ ಸೆಲ್ಫ್ ರೆಸ್ಪೆಕ್ಟ್ ಬೋರ್ಡು ಒಂದು ಸೆಲ್ಫ್ ರೆಸ್ಪೆಕ್ಟ್ ಎಂಕ್ಲ ಬಗ್ಗೆ ಎಂಕ್ಲೆ ರೆಸ್ಪೆಕ್ಟ್ ಮೋಕೆ ಇತ್ತನ ಮಾತ್ರ ಹುಡುಗರಿ ನಮ್ಮನ್ನು ರೆಸ್ಪೆಕ್ಟ್ ಮಾಡ್ಕೊಂಡು ಮೋಕೆ ಮಾಡ್ತೀನಿ. ಸೊ ಐಕ್ಕಿತ್ತೆ ನಾವೇನಿತ್ತೇನ ಲೈಫ್ಡ್ ಅಳವಡಿಸಿಲ್ಲ ಎಂಕದಾದ ಬುಡಿ ಯಾನ್ ಮಲ್ತೊನ್ಸಿದ ಕೂಪಿ ಓಡೆ ಪೋಯರತ್ತನಲ್ಲೇ ಯಾನ್ ಬಾಳೆನತ್ತ ಸೀದ ಕೂಪಿಂದ ಎಂಕ್ ಇಷ್ಟ ಆಪಿನ ಜಾಗಗೆ ಯಾನೇ ಕೂಪಿನ ಏರೇನೈತೆ ಕಾಪೆರ ಪೂಜಿ. ಸೊ ದಾದನ ಪಾತೆರ ಪೂಪಿನ ಬಟ್ ಅಂಚನೆ ಒಂಜಿ ಪಾತೆರ ಬಣ್ಣ ಫುಲ್ ಪಾತೆರನ್ನು ಪೂಪಿ. ಸೊ ಅಂಚಾದ್ದು ಕ್ಲಾರಿಟಿ ಕೊಡೋದಿತ್ತನ ಅಂಚ ಈ ವಿಡಿಯೋ ಮಲ್ತೀನಿ. ಸೊ ಈ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪಿ ಶೇರ್ ಮಲ್ಪಿ ಸಬ್ಸ್ಕ್ರೈಬ್ ಮಲ್ಪಿ ನನ್ನದಾದಂಡೆಲ್ಲ ನೆಕ್ಸ್ಟ್ ಅಂದಾದ ಮಲ್ಪೊಡು ಬಂದು ನಿಕ್ಲ ಮೈಂಡ್ ಇಡುಂಡು ಅವಿನ ಕಮೆಂಟ್ ಇಡು ಬನ್ನಿ ಎಂಕ್ ಮಸ್ತ್ ಕಮೆಂಟ್ಸ್ ಮಲ್ಪಡು ಎಂಕ್ ಖುಷಿ ಆಗ್ಬೋದು ಕಮೆಂಟ್ಸ್ ಓದರಿ ಪೂರ ಒಂಜಿ ರಡ್ಡು ಹಂಗಾಗ ಮುಕುಲ್ದಾನೆ ವೀಡಿಯೋ ತೂಪೇರು ಕಮೆಂಟ್ಸ್ ಮಲ್ಪುಜೇರಂದು. ಸೊ ಐಕಾದ ಮಸ್ತ್ ಕಮೆಂಟ್ಸ್ ಕೊಡಲಿ ಹಾಕೊಂಡು ಎನ್ನ ಲೈಫ್ಡ್ ದಾಯಿ ಇಂಚ ಹಾಕೊಂಡು ಯಾನ ನೀ ಹತ್ತದ ಬೇಲೆ ಮಲ್ಪರ ಬೋರ್ಡ್ ಪಂದು ಎನ್ನಂಡಲ್ಲ ಇಂಕ್ ದಾಯಿ ಇಂಚ ಹಾಕೊಂಡು ಅಂದು ಹಾಕೊಂಡು ಅಪ್ಪಗೆ ಕುಡಿದಿವೆ ಟೈಮ್ಗೆ ಅప్పుడు ದೇವೇರವಲ್ಲ ಜಾಸ್ತಿ ಬಂಗ ಬರ್ತದೆ ಗೊಚ್ಚಿ ನಿನ್ನ ಅತ್ತಿಗೆ ರೆಸ್ಟ್ ಮಾಡ್ಕೊಂಡು ಇಲ್ಲಡೆ ಫುಲ್ಲು ನಿನ್ನ ಹಣೆಗೆ ಇಂಚ ಬರತ್ತೆ ಬಂದು ಓಲು ದದನ ಬೇತ ಬರೋದಿರ್ತಾರಲ್ಲ ಯಾವತ್ತ ಅಂಚದು ಒಳ್ಳೆ ಇಲ್ಲಡೆ ನಾನು ಒಳ್ಳೆ ಅಂದು ಎತ್ತು ನೀ ಹತ್ತಿಗೆ ಬೇಲೆ ಬೇಲೆ ತಿಕ್ಕದ್ಲ ಕೆಲವರಿಗೆ ಮುರಿಯ ಬೂರ್ದೆ ಹೋಗ್ಕೊಂಡು. ಸೊ ಅಂಚ ಐತೆ ಕೆಲವರಿಗೆ ಕೇಂದ್ರಲೇ ನಿಕ್ಲೆ ಹೋದು ಆ ಶಾಪ್ ಕೇಳಿ ಆರು ದಾಯ ಬರೋದು ಇಜ್ಜಿರು ಅಪ್ಪಗ ಅಕ್ಕಲ ವರ್ಡ್ಸ್ ಅಕ್ಕಲ ದಾದ ಪಂತೀರು ಆ ಶಾಪ್ ದಾದ ಪಂದು ಇಂಕ ಕಮೆಂಟ್ ಪನ್ನ ಗೊತ್ತಾಗ್ನಪ್ಪಾಗ ಯಾ ಪನ್ನ ಸರಿಯಾ ಅಕ್ಕಲ ಒಂದು ಅಂದು ನಿಜವಾದ ರೀಸನ್ ಉಂದು ಅಕ್ಕಲಂದೇನು ಮಲ್ಪರೆ ಅಕ್ಕಲ ಅಂಚ ಪನ್ಪೇರು. ಸೊ ನಾನು ಅಕ್ಕಲ ಶಾಪ್ ತುಪ್ಪದ ಪನ್ಪುಜ್ಜಿ ದಯಪಂಡ ಅಕ್ಕಲ ಬೆನ್ಪಿನತ್ತ ಅಕ್ಕಲು ಒಲ್ತೋದ ಬತ್ತಿದ್ದು 3 ಬೆನ್ಪಿನತ್ತ. ಸೊ ಅಕ್ಕಲ ಬಂಜಿಗೆ ಅಂದಾಯ ಹಾಕೊಡು ಎನ್ನ ಬಂಜಿಗೆ ಹಾಕಿ ಪನ್ನಿ ಅಕ್ಕಲ ಬಂಜಿಗೆ ಅಂದಾಯ ಹಾಕೊಡು ಅಂದತ್ತ. ಸೊ ಅಂಚದ ಅಕ್ಕಲ ಶಾಪ್ ತುಪ್ಪದ ಪನ್ಪುಜ್ಜಿ. ಸೊ ಏರೇನ ಆ ಶಾಪ್ ತೋರ್ತಾರೆ ಅಕ್ಕಲೆ ಪೋದು ಆ ವ್ಯಕ್ತಿದ ಕೇಳಿ ದಾಯ ಯಾರು ಬರ್ಪುಜಿ ಸೇರು ಬಂದು ಬೊಕ್ಕ ಇಂಕ ಬತ್ತ ಕಮೆಂಟ್ ಇಡ್ಬನ್ನಿ ಓಕೆನಾ. ಬೊಕ್ಕ ಅಪ್ಪಗೆ ಕುಡಂಜಿ ವಿಡಿಯೋ ಮಲ್ತು ಪಾಡ ಬೊಕ್ಕ ಕೆಲವೆರ್ನ ಪಾತೆರೆಂಚ ಪಂಡ ಅಕ್ಲೆ ನಂಜಿಪ್ಪುಡು ಡೈರೆಕ್ಟ್ ಪಂಟ್ರಾಪ್ ಜೊತ್ತ ಈ ಬೇಲೆ ಪೋರ್ಜಿ ಬೇಲೆ ಪೋಂಡೆ ಎಟ್ಟಪ್ಪ ಎಂಕ್ ಪ್ರಾಬ್ಲಮ್ ಆಪುಂಡು ಯಾನ್ ಮಾಡ್ತೊಂದಿಪ್ಪುನ ಕುದಾರ್ ಯಾನ್ ಮಾಡ್ತೊಂದಿತ್ತಿನ ಕುದಾರುಡು ಜಾಸ್ತಿ ಕುದಾರ್ ಮಲ್ಪೊರ್ಚಿ ತಂದ ಪಂಟ್ರಾಪ್ ಜೊತ್ತ ಅಂಚದ ಇಂಡೈರೆಕ್ಟ್ ಆದ ಇಲ್ಲಡೆ ಕುಲ್ಲು ನಂಚ ಅಂಚಿನ ರೀತಿಡ್ ಪಾತೆರೇರು ಬೊಕ್ಕದಾದ ಪಂಡ ಎಂಕ್ ಅಕ್ಲ ಕನ್ನಡೆ ಗೊತ್ತಾಪುಂಡು ಅಕ್ಲ ಮನಸ್ಸಲ್ಲಿ ದಾದ ಒಂದುಂಟು ಕೆಲವೆಲ್ಲ ನಂಜಿ ಮತ್ಸರ ಎಂಕ್ ಅಕ್ಲ ಕನ್ನಡೆ ಪಾತೆರದ ರೀತಿಡ್ ಗೊತ್ತಾಪುಂಡು. ಸೊ ಯಾನಪ್ಪಗೆ ಎನ್ನು ನೀ ಕರ್ಮ ರಿಟರ್ನ್ಸ್ ಪಂದು ಎನ್ನು ಆತೆ ಇದು ದಾಲನ್ ಮಲ್ಪರ ಪೋಪುಜಿತ್ತೆ ಯಾನ್ ಆತೆ ಮಲ್ಪುನೆ ಹೇಗ್ರಿ ಇಂಕು ಮುರಿಯದಿಯರು ಪೋಪೆರ್ ಅಕ್ಲೆ ಗಂಚನೆ ಕರ್ಮ ರಿಟರ್ನ್ಸ್ ಇಂದೆ ಪನ್ಪೇನೆ ದಯಕ್ ಪಂಡ
ಇತ್ತು ಯಾನ್ ಇತ್ತು ಪೂರ ಮಲ್ತೊಂದು ಬೇಲೆ ಪೋಡು ಬಂಗ ಬರೋಡು ಬಂಗ ಬತ್ತದು ಒಂಜಿ ಕಾಸು ಮಲ್ಪೊಡು ಪಂದಿಪ್ಪುನಿ ಯಾನ್ ಶೋ ಆಫ್ ಮಲ್ಪರತ್ತು. ಸೊ ಎಂಕ್ ದಾದ ಪಂಡ ಇಂಕ್ಲೆಗ್ ಉಪ್ಪುನ ಲೋನ್ ಸಂದುಡು ಮತ್ತು ಫ್ರೀ ಆವಡು ನೆಮ್ಮದಿದ ಜೀವನ ತಿಕ್ಕೋಡು ಅವೇನಿಟ್ಟು ಟೆನ್ಷನ್ ಡಿಪ್ರೆಷನ್ ಪೋಪಿನ ಬೊರ್ಚಿ ಆಯ್ನ ಬಾಲ್ಯದ ಫ್ಯೂಚರ್ಗೆ ಹೆಲ್ಪ್ ಆಗೋದು ಏರ್ಲ ಇಂಕ್ಲಿನ ಬತ್ತ ತಾಂಕುಜ್ಜಿ ಬತ್ತದ ತಾಂಕುನ ತಾಕ್ಲೆಗ್ ಒಂದಿಜ್ಜಿ ಕೆಪಾಸಿಟಿ ಇಜ್ಜಿ ಆಂಡಲ ಮುರಿಯ ದೀಪೇರು ಪೋರ್ಚಿ ಫುಲ್ಲು ಇಲ್ಲಡಿ ಪಂಡು ಡೈರೆಕ್ಟ್ ಬಂದಿದ್ರು ಇಂಡೈರೆಕ್ಟ್ ಆಗಿ ಬಂದಿದ್ದೇವೆ. ಸೊ ಇತ್ತೆ ಅನಂಚಿನ ತುಂಬಂಡ ಬೇಜಾರ ಅಂತುಂಡೆ ಏರು ನಿಮ್ಮ ದೀಪೇರು ನನ್ನ ಹಸ್ಬೆಂಡ್ ಪೂರ ಪಂದೆ ಅನ್ನೋ ಬೇಜಾರು ಮಾಡ್ತು ಬುತ್ತನ್ ಪುರೆತ್ತೆ ಏನಿಲ್ಲ ನೇರೋದು ಬರುತ್ತೆ. ಬಟ್ ಇತ್ತೆ ದಾಲ ಪಂಡ್ರೆ ಕೂರ್ಚಿ ಕರ್ಮ ರಿಟರ್ನ್ಸ್ ಪಂಪಿನ ಪದ ಏತ್ ಸ್ಟ್ರಾಂಗ್ ಉಂಡು ಪಂಡ ಅವು ಅಕ್ಲು ಒಂಜಿ ವೇಳೆ ಆ ವ್ಯಕ್ತಿ ಅವು ಅಂಚೆ ಎಣ್ಣೆ ದಿಪ್ಪೇರು ನಿಜಾನೇ ಆದಿತ್ತು ನಾವು ಅಕ್ಲೆ ಕರ್ಮ ತಿಕ್ಕೊಂಡು ಒಂದು ವೇಳೆ ಅಕ್ಕಲ ಅಂಚೆ ಪುರ ಎಣ್ಣೆ ದಿಚ್ಚಿರು ಪಂಡಿತ್ತಿನ ಓಕೆ ದೇವರ ಅಕ್ಲೆಗೆ ಆಶೀರ್ವಾದ ಕೊಡ್ಬೇಕು. ಸೊ ದಾದ ನನಗೆ ಇಂಕ ದಾದ ಮನಸ್ಸು ಡುಪ್ಪುಂಡು ನಾವೇನು ವೀಡಿಯೋಡು ಪಂಡ ಮೊಬೈಲ್ ಪತ್ತದು ವೀಡಿಯೋ ಮಾಡ್ಕೊಂಡೆ ಪಂಡ ಬೇತೆರಡ ಪಂಡಲ ಉಲ್ಟಾ ಹಾಕು ಪಾತೆಯನ್ನು. ಸೊ ನಮ್ಮ ಇಂಚ ಪನ್ನಾಗ ಅವು ಅಂತೆ ಕೆಲವೇರಿಗೆ ಎನ್ನ ರೀತಿ ತಿನ್ನಕ್ಕೆ ಕೆಲವರಿಗೆ ಅರ್ಥ ಹಾಕು ನಾವು ಒಂದು ಬಂದು. ಸೊ ಅಂಚ ಸೊ ಇಂದೇನು ತೂನಾಗ ಬೇಲೆ ಪೋಪುನನೇ ಗೊಚ್ಚಿ ಇಲ್ಲಡೆ ಕುಲ್ದು ಬುಡ್ಕ ಎಂಕಿತ್ತ ಇಂಟ್ರೆಸ್ಟ್ ಇಜ್ಜಿ ಬೇಲೆ ನಾಡುನಲ್ಲಿ ಇಂಟ್ರೆಸ್ಟ್ ಪೋಪುನಲ್ಲಿ ಇಂಟ್ರೆಸ್ಟ್ ಇಜ್ಜಿ ದಯಪಂಡ ಏತಿ ನೀ ಹತ್ತಿರ ಪೋಂಡಲ ಬೇಲೆ ತಿಕ್ಕಂಡಲ್ಲ ಏರೇನ ಮುರಿಯ ಬೂರ್ದು ಮುರಿಯ ಮಾಲ್ ದೀಪೇರು ಕೆಲವೇ ಪೋಪಿನ. ಸೊ ಅಕ್ಲ ನೆಟ್ಟು ಬೇಲೆಲ್ಲ ಪೋಪುಂಡು ದಾದ ಅನ್ಪುನಿಂದೆ ಗೊತ್ತಾಗಿದ್ದು ಲೈಕ್ ಅವು ಅಕ್ಲೆಗ್ ದಾದ ಎಲ್ಲಡು ಕುಲೋನ್ನ ಖುಷಿ ಆತ ಯಾನ್ ಎಲ್ಲಡು ಕುಲೋನ. ಸೊ ಎಂಕೇರು ಮುರಿಯರಿಪೇರು ಅಕ್ಲೆಗ್ ಒಯ್ತ ಮೆತ್ತು ಮುರಿಯರಿಪೇರು ಅಕ್ಲೆಗ್ ಊಟ ನಾವು ಅಕ್ಲೆಗೆ ತಿರುಗುದು ಯಾನ ಬೇಗ ಕೆಲವರ ಬೇಜಾರ ಮನಸ್ಸು ಉಂಡಾನೆ ಅನ್ಬಕ್ಕ ಪನ್ನ ಪಾತ್ರ ಸುಳ್ಳ ಆಯ್ತು ಮಸ್ತ್ ಬೇಜಾರಣ್ಣ ಪೊಕ್ಕನ ಕಂಚೆ ಅನ್ಬಕ್ಕ ದಾದ ಪಾತ್ರ ಎಂಕೆ ನೆನಪು ಇಂಟ್ರೆಸ್ಟ್ ಪೋತ ಬೇಲೆ ನಾಡು.